ಅಂದರೆ ಆಲ್ಮೋಸ್ಟ್ ನಾನು ಸೋಷಿಯಲ್ ಮೀಡಿಯಾದಲ್ಲಿ ಕೂಡ ನೋಡಿದೆ ಈ ಒಂದು ಹಿನ್ನೆಲೆ ಬಗ್ಗೆ. ಪ್ರಾರ್ಥನೆ ಮನ್ಪುನಂಚಿನ ಪೊರ್ತುಡು ಅಪ್ಪನ ಬಲಭಾಗಡಿತ್ತಿನಂಚಿನ ಮಲ್ಲಿಗೆ ತಿರ್ತು ಬೂಡ್ದುಂಡು ರಡ್ಡು ಜಂತೆ ಕಣ್ಣಿಡ್ಲ ನೀರು ಬೈದು ನೊರನ್ನೆ ಪಂಡ. ನಮಸ್ಕಾರ ಮಾತಿರಿಗ್ಲ ಯಾನಿಕ್ಲ ಮೋಗಿದ ತುಳುನಾಡು ಪುಣ್ಯ ಜೀವಿತ. ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಆಗಿ ಮಸ್ತ್ ಟಾಕ್ಸ್. ಸೊ ಯಾರ ಇದು ಇಲ್ಲ ನುಗ್ಲೆ ಓಡೆ ಬಿಡೋದಿಲ್ಲ ಒಂದು ಕಂಡ ಇದು ಫೋನಾಗ ಗೊತ್ತಾಗ ನಾನು ಓಡೆ ಗೊತ್ತಾನೆ ಬಂತು ಓಡೆ ಫೋನೆಲ್ಲ ಬಂದಂದ್ರೆ ಐ ಥಿಂಕ್ ತಮ್ಮನೇಳ್ದು ಗೊತ್ತಾಗಿತ್ತು ಮನ ಜೊತೆನೆ ಬಂತು ಕಟ್ಟೆ ಮಾರದ ಕ್ಷೇತ್ರಕ್ಕೆ ಹೋಗೋದಿಲ್ಲ ಯಾನು. ಸೊ ರಪ್ಪ ರೆಡಿ ಆಗ್ತಾನೆ ಒಂದು ಡ್ರೆಸ್ ಹೋಲ್ತು ಬಂದು ಕೇಂಡ ಒಂದು ಡ್ರೆಸ್ ಯಾನು ಉಚ್ಚಿಲಡದೆ ಇದ್ದೀನಿ ನಾನು ಉಚ್ಚಿಲಡ ಜಾತ್ರೆಗೆ ಇದ್ದೀನಿ ನಾನು ಉಚ್ಚಿಲಡದೆ ಇದ್ದೀನಿ ಡ್ರೆಸ್ ಇದು ಎಷ್ಟು ನಮ್ಮ ರಪ್ಪ ಪಿಡ್ದಾಡ್ಗ. ಸೊ ಗೈಸ್ ನಮ್ಮ ಪಿದರ್ದಾಡು ಇದನ್ನ ಪೋಯಿ ಕವಿತಕ್ಕೆ ಬರ್ಬೇರು ಪನ್ಲೆ ಕವಿತಕ್ಕೆ ಬರ್ಬೇಕು ಅಂದಿಕ ಪಂಡಿತ ಜನ ಕವಿತಕ್ಕೆಲ್ಲ ಬರೋದಿಲ್ಲೇರು. ಸೊ ತೂಲೆ ನಿಕ್ಲೆ ಗೊತ್ತಿಪ್ಪು ಆಲ್ಮೋಸ್ಟ್ ಕಟ್ಟೆ ಮಾರು ಒಲ್ಪ ಪಂದಂದು ನಮ್ಮ ಪಾಣೇರು ಸೈಡ್ ಹೋಗ್ನಲ್ವ ಕೇಸಿ ರೋಡ್ದಲ್ವಾ ನಿಕ್ಲಿಗೆ ತನೂರು ತೋಚ್ಪಾವಯ್ಯಾನು ಇದನ್ನ ದುಂಬುದ ಬ್ಲಾಗ್ಲ ನಿಕ್ಲು ಕಟ್ಟೆ ಮಾರದ ಕ್ಷೇತ್ರ ಅಂತ ತೂದಿಪ್ಪಾರು ಅಡೆ ಒಂಜಿ 2-3 ಸರಿ ಪೋದಿತ್ತ ಯಾನು ದಾದ ಪಂಡ ಮನಸ್ಸು ದಾದಾಂಡಲ್ಲಿ ಎಂದುಂಡ ಅಡೆ ಪೋದು ನಮ್ಮ ಪ್ರಾರ್ಥನೆ ಮತ್ತು ನಾವು ನಿಜ ಹಾಕೊಂಡು ಬಂದು ಎನ್ನ ನಂಬಿಕೆ ಹೆಂಗೆ ಆತಂಡು ಮಾತ್ರಿಗ್ಲ ಅವ್ರು ಬಂದಿಜ್ಜಿ ನಿಕ್ಲು ಶ್ರದ್ಧಾ ಭಕ್ತಿ ಮಂದನ ಆಪಡು ಅನ್ಸಾತುಲಿ ಎಣ್ಣೆ ನಿಕ್ಲಿಕ್ಕೆ ಏನಂತ ಮಣ್ಣನ್ನು ತೋರಿಸ್ಪಾವೆ ವಿದರ್ದಾಂಡ್ ಗೈಸ್ ಫೈನಲಿ ಎನ್ನ ಸ್ಟಿಕ್ಕರ್ದ ಓಡಿపోతుంది ನನಗೆ ಗೊತ್ತು ಜನ ಚೈಲ್ಡ್ ರೆಡಿ ಒಂಜಿದೀನಿ ಬೊಕ್ಕ ಬಣ್ಣಗೊಂದಿತ್ತು ನೋಡಿ ಇಂದು ಬೊಕ್ಕದ ಪಂಡಿತ ಎನ್ನ ಕಟ್ಟೆ ಮಾಡಿದ ಕ್ಷೇತ್ರಕ್ಕೆ ಹೋದಲ್ಲ ಪಂದ್ಯ ಕಡೆ ಪಂಡೆ ಯಾನೆ ಎನ್ನ ದುಂಬದ ಒಂಜಿ ಬ್ಲಾಗ್ಲ ನಿಕ್ಕೆ ಕಟ್ಟೆ ಮಾಡಿದ ಆ ಕ್ಷೇತ್ರ ತೂರಿಪ್ಪರು ಇದಾದ ಪಂಡ ಕವಿತಕ್ಕೆಲ್ಲ ಬರೋದಿಲ್ಲೇರು. ಸೊ ಇದು ಆಲ್ರೆಡಿ ಆಂಡ್ ಓಕೆ 11 ಆಯ್ರಾಣಿ 11 ಪಟ್ಟಿದಾಡನು ಪುಲ್ತುರ್ದು ಕೊಂಪೆಲ್ ಹೋದು ಕೊಂಪೆಲ್ ಹಿಡಿದು ಬೊಕ್ಕ ಬೀಸಿ ರೋಡ್ ದಂಚಿದ ಪುತ್ತೂರ್ದ ಬಸ್ ಹೋದು ಕೇಸಿ ರೋಡ್ ಜಪ್ಪಾರೆ. ಸೊ ತೋರಿಸ್ಪಾವಯ್ಯಾಂಡು ಪೋಯಿ ನಮ್ಮ ವೈಕ್ಲ ಅಡೆ ಪಣ್ಣ ಕೆಲವರಿಗೆ ಗೊತ್ತಿಪ್ಪು ಕಟ್ಟೆ ಮಾರು ಒಲ್ಪ ಪಂದ್ರೆ ಗೊತ್ತು ಜನಕ್ಲೆ ಪನ್ಪುನ್ಯಾನ ದದಾಳ ಒಂದು ಮನ್ಸು ಬೇನೆ ದದಾಳ ಒಂಜಿ ಕಾರ್ಯ ಆವೋಡು ಸಮಸ್ಯೆ ಒಂದು ಪಂದು ಪಂಡ ಆ ಅಲ್ತ ಅಪ್ಪೆನೆ ಏನದು ನಿಕ್ಲು ದದಾಳ ಒಂಜಿ ಮನಸ್ಸು ಪೂ ಕೊರ್ಪೆ ಆತನ ಅದೆಲ್ಲ ಕೊರ್ಪೆ ಪಂದು ಪಂಡ ಅವ್ರು ನಿಜ ಹಾಕೊಂಡು ಹೆಂಗೆ ಸರಿ ಆಗ್ತಂಡು ಯಾನು ಹೆಂಗೆ ಆತಿನೇನು ಪನ್ಕೊಂಡು ಸುಳ್ಳು ಬಂದಿಚ್ಚಿ. ಸೊ ನಿಕ್ಲೆಗ್ಲ ಅದೆಲ್ಲ ಅಕ್ಷರ ಸಮಸ್ಯೆ ಇರ್ತಂಡ ಮನಸ್ಸು ಬೇಜಾರಿರ್ತಂಡ ಹೊರ ಈ ಮಣ್ಣಿಗೆ ಹೋದು ಕೈ ಮುಗಿಲೆ ಅಲ್ಲಿ ಅಡೆಪೋದು ಕಾರ್ದಿನಾಗನೇ ಮನಸ್ಸಿಗೆ ಮಸ್ತ್ ಶಾಂತಿ ಹಾಕೊಂಡು ಅನ್ಸೊಪ್ಪುನ ಅಂತ ಎನ್ವೈರನ್ಮೆಂಟ್. ಸೊ ತೂಕಾನಿಗೆ ಪೋಲೆದಕ್ಕೆ ತೂನ ಗೊತ್ತಾಗ್ಬಿಟ್ಟಿದ್ದೆ ಪೋಯ್ನಮ್ಮ ಇಲ್ಲಿಗಿತ್ತೆ ತೂನ ಗೊತ್ತಾವಲ್ಪ ಇಂಚ ಉಂಡು ದಾದ ಬಂದಂದ್ರೆ. ಸೊ ಪೋಯ್ನಮ್ಮ ಎಸ್ ರೆಡಿ ಆತಾಡು ನನಗೆ ಪೋಯ್ನಮ್ಮ ದೊಂಬುಂಡು ಮಸ್ತ್ ಗಂಟೆ 11 ಬರ್ತೇನೆ ಪೋಯ್ ಹೋಯ್ಕಿಲ್ಲ ಜಾಗ್ರತೆ ನುಬ್ಬೆ ಚಂಪು ಗೊತ್ತು ಜೊತೆ 8 ಗಂಟೆ ರೀಚ್ ಆಗ ಬಂದು ಬಿ ಸಿ ರೋಡ್ ಎತ್ತಿದ್ದು ಕೈತಕ್ಕ ಕಾಲ್ ಅಂತ ಉಂಡು ಕೈತಕ್ಕ ಬಂತೀರು ಬಿ ಸಿ ರೋಡ್ ಎತ್ತಿದ್ದಕ್ಕೆ ಕಾಲ್ ಹಾಕ್ಲ ಅದೇ 4 ಗಂಟೆಗೆ ಸಾರಿಗೆ 6 ಗಾಡಿ ಬರ್ತಾರೆ ಗಾಡಿಗೆ 6 ಗಾಡಿ ಬರ್ತಾರೆ. ಸೊ ಪೋಯ್ ನಮ್ಮ ವೈಕಲ್. ಸೊ ಗೈಸ್ ಕವಿತಕ್ಕ ಬಲ್ಲೇರಿ ನಿಂಗೆ ಹೋದಿಲ್ಲ ಓಲಾ ಚಾಪ್ ಹೊಡಿತೀನಿ ಬಸ್ತಾಗಿ ಓಲಾ ಚಾಪ್ ಕಲ್ಲಡ್ಕದಲ್ಪ ಇಲ್ಲಿ ದೂರ ಜಾಸ್ತಿ ಇರ್ಬೋದು ಇಲ್ಲಿ ವಾಯ್ಸ್ ಕೇಳೋಣ ಎಲ್ಲ ಗೊತ್ತು ಚೆಕ್ ತೂಕ ನಾವು ಹೋದಿಲ್ಲ ಕಟ್ಟೆ ಮಾರಿಗೆ ಅಡೆ ಹೋದ್ ನನ್ನ ಬ್ಲಾಗ್ ಮಾಡ್ತೀವ ಅಂದಕ್ಕ ಅಲ್ಲು ಚಾಪ್ ಹೊಡಿತು ನಂದು ಮೂಲ ಚಾಪ್ ಹೊಡಿತೀನಿ ರೈಸಿ ನಾನು ಪೆಟ್ರೋಲ್ ಪಂಪ್ ತಲುಪೆ ನಾನು ಒಳ್ಕೊಲ್ಪ ಚಾಪ್ತಾ ಇದ್ದೀನಿ ಬಸ್ ತಾಕಿಲ್ಲ ಬರೋಡು ಬಂದಿದ್ದಿಂದ ಬರೋದ್ರೆ ಶ್ರೀಮಂತ ದೇವತಾ ಕ್ಷೇತ್ರ ಸಾನ್ನಿಧ್ಯ ಕಟ್ಟೆ ಮಾರುಕೊಂಡು ಮುಲ್ಪಲ ಉಂಡು ಬೋರ್ಡು ಈ ರೂಟು ಬರ್ತುಂಡು ಕೇಸಿ ರೋಡ್ದಲ್ವಾ ಪೆಟ್ರೋಲ್ ಪಂಪ್ದಲ್ಲಿ ಬಟಾರ್ನ ಅದು ಸ್ಟ್ರೇಟ್ ಬಂದಾಗ ಈ ರೂಟ್ ತಿಕ್ಕು ತುಲೆನಿಕ್ಕಿಲ್ಲ ನಾನು ತೋರಿಸ್ಬೋದು ಬರ್ತದೆ. ಆಲ್ಮೋಸ್ಟ್ ಎತ್ತರಾಂಡ್ ಗೈಸ್. ಮುಲ್ಪಲ್ ಒಂಜಿ ಬೋರ್ಡ್ ಉಂಡು ಡೈರೆಕ್ಷನ್ ಉಂಟು ಅಲ್ಲಿ
ಆಗುತ್ತೆ. ಎಸ್ತುಲೆ ಗೈಸ್ ನಮ್ಮ ಎತ್ತಿಯ ದೆಂದುವೆ చెప్పు సో గైస్ ఇంక ఎత్తియా కవిత కొలలేదు ಡ್ರೈವಿಂಗ್ ವಿತ್ ಹೆವಿ ಡ್ರೈವರ್ ಕವಿತಾ ಸೈಸೆಂಟ್ಲಿ ಬರ್ತಾನೆ ನಾನು ಉಲೇಪೋದು ಒಂಚೂರು ಪ್ರಾರ್ಥನೆ ಮತ್ತು మన ತಾಯಿ ಬುಕ್ ಏನಾರ ಬ್ಲಾಗ್ ಮನ್ಪೋಯ್ ಸೊ ಗೈಸ್ ಒಂಚೂರು ಬ್ಲಾಗಲ್ಲಿ ಬಂದು ಸೊ ಗೈಸ್ ಇಂಕ್ಲೆ ಕಡೆ ಎತ್ತಿಯ ಬಂದು ಪಂಡತೆ ಕೈ ಮುಗಿದು ಮಾತಾಡಿದ್ದೆ ಒನಸ್ಬೇಕಂತ ಇಂಕ್ಲೆ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಅಪ್ಪನ ಪ್ರಸಾದ ವನ ಸಾಯ್ಬೇಕನ್ನ ಇಂಕ್ಲೆ ಗೋನೊಂದಿಲ್ಲೇರು ಸೊ ಗೈಸ್ ಇಂಕ್ಲ ವನಸ್ ಮಾತಾಂಡು ನಾನು ಇಂಕಲ್ತ ವೀಡಿಯೋ ಮಾಡ್ಕೊಂಡು ಇಂಕ್ಲ ಬೈದಿನ ಮೇನು ಬೇಲದಾದ ಪಂಡ ಅಕ್ಕನ ಚಾನಲ್ ನಿಖಿಲ್ ಜೋಡಿ ಜನ ಮೆಚ್ಚಿದ ಜೋಡಿ ಪಂಡ ಕಾಂಪಿಟೇಷನ್ ತೂದಿಪ್ಪರು ನಿಖಿಲ ಈಗ ಫೋಟೋ ಕಡಪಡು ದಿಪ್ಪರು ಅಂಚ ಎಲ್ಲ ಆಯ್ತು ರಿಸಲ್ಟ್ ಅಂಚ ಅದು ಈ ಒಂಜಿ ಎಡ್ಡ ಪುಣ್ಯಕ್ಷೇತ್ರಕ್ಕೆ ಬರ್ತದೆ ಮುಲ್ಪ ಕಿಲ್ಡ ಸೀಟಿ ದೆಪ್ಪವನ್ನು ಪಂದು ಏನದ ತೋಪವೆ ನಿಕ್ಲೆಗೆ ಅರ್ನ ಬ್ಲಾಗ್ ತೂವಲ್ಲಿ ನಾನು ನಿಕ್ಲೆಗೆ ಎಸ್ ಮನ್ಪೆ ಅಂಕ್ಲೆ ಗೈಸ್ ಅಕ್ಕನ ಮೈಕ್ ತುಲೆ ಗೈಸ್ ಅಕ್ಕ ಕೂಡ ಬೇತನ ಮೈಕ್ ದೆಪ್ಪರಿಗೆ ಒಂದು ಶೋಕ್ ಉಂಟುಲೆ ತುಯ್ಯರ ಶೋಕ್ ಉಂಡು ಒಂದು ವಾಯ್ಸ್ ಎಂಜಕ್ಕೆ ಏನಪ್ಪ ಅಂತ ತೂಕೋರ ಚೆಕ್ ಮಾಡ್ಬೇಕೈತೆ. ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಟು ಜೀವಿತ ಆವೇರು ವಾಸ್ತುಲು ಟಾಕ್ಸ್. ಸೊ ಗೈಸ್ ನಿಕ್ಲೆ ಕಡೆ ಒಂದು ಮೈಕ್ ತೋರಿಸ್ಪಾಯ್ಸ ಅವೇನು ಕವಿತಕ್ಕ ನಮಕ್ ಕೊಡ್ತೀರಿ ನಮ್ಮ ಚಾನಲ್ಗೆ ಮೈಕ್ ಬರ್ತದೆ ತೂಲೆ ಗೈಸ್ ಆರು ತೂಲೆ ಯಾರು ಏತು ಗೊತ್ತುಂಡು 2000 ರೂಪೀಸ್ ಕೊಡ್ದು ಈ ಡುವೆಲ್ ಮೆಗ್ದು ತೊಂದಿರಿಗೆ ನಮಕ್ ಕೊಡ್ತೀರಿ ನಮ್ಮ ಚಾನಲ್ಗೋಸ್ಕರ. ಸೊ ಕವಿತಕ್ಕ ನಾತ್ ಯಾನಿ ಅಪ್ಪೆನ ಮಣ್ಣು ಬಂದಿಲ್ಲ ಕವಿತಕ್ಕ ಮಸ್ತ್ ಮಿತ್ತು ಪೋಡು ಮಸ್ತ್ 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 ಪೋಡು ಅರ್ನ ಏತು ಮಲ್ಲ ಮನಸ್ಸು ಗೊತ್ತುಂಡೆ ಈಜಿನ ಏರ್ ಕೊರ್ಪಿರು ಬನ್ನಿ ನಿಜವಾಗ್ಲಿ ಗ್ರೇಟ್ ಆಲ್ವೇಸ್ ಥ್ಯಾಂಕ್ಫುಲ್ ಕವಿತಕ್ಕ. ಅರ್ನ ಬಾಲಿಗೆ ಹುಷಾರಿಜ್ಜಿ ಪಾಪ ಬಾಲಿನ ಬಿಡ್ದು ಬೈದ್ರೆ ಅರೆಗ್ಲು ಹುಷಾರಿಜ್ಜಿ ಬಾಲ್ ಅಲ್ಪ ಆಮೇಲೆ ನಮ್ಮ ಉಳ್ಳಿರಿಗೆ ಒಟ್ಟಿಗೆ ತುಕ ಮುಳ್ಳ ಜನ ಉಂಡು ಮಸ್ತ್ ಟ್ರೈಪಾಯ್ಡ್ ಮತ್ತು ಅಕ್ಕನ ಟ್ರೈಪಾಯ್ಡ್ ತೂಪಾರ ಇಟ್ಟು ಹಾಕುಲಿ ಅವ್ರಿಯಾಗ ಅಂತ ಮಲ್ಲುಂಡು ಫುಲ್ ನಮ್ಮ ಟಿ ವಿ ರೇಟ್ ಅದೇ ಎತ್ಕೊಡ್ತಾರೆ ನನಗೆ ಎತ್ಕೊಡ್ತಾರೆ ಅಮ್ಮ ದೇವರೇ మీరు ಒಟ್ರಾಸಿ ಖರ್ಚು ಬಂದಿರಿ మరి ಯೂಟ್ಯೂಬ್ ಚಾನಲ್ ರಿಪೋರ್ಟ್ ಅದಾಗ ಓ ತುಲೆಗೆ ಸರಿ ಎತ್ತು ಇನ್ವೆಸ್ಟ್ ಬಂದಿರು ಅದನ್ನ ಗಣೇಶಣ್ಣ ಇದು ರಾವಲಿ ಗಣೇಶಣ್ಣ ಅಂಚಿಟ್ಟು ಬರ್ಸ ಬರ್ರಿ ಆತ ಮುಗಲ್ ನಾವು ಕೊಡಲ ಕಂದಿಜ್ಜಿ ತಕ ನಾವು ಪೋನ ಬರ್ಸ ಬರ್ತೀನಿ ನಾವು ಬೊಕದ ಪಂಡ ಈ ಕ್ಷೇತ್ರದ ಕಾರಣಿಕದಾದ ಪಂಡುಂಡತೆ ಮಾತ್ರಗಳು ಗೊತ್ತು ನಿಕ್ಲಿತ ಕಣ್ಣಾರೆ ಅಡ್ಡು ತುಯ್ಯ ಅವು ಮತ್ತು ವೀಡಿಯೋ ಮನ್ಪರೆ ಬರಲಿ ನಿಕ್ಲಿಕ್ಕದಲ್ಲ ಸಮಸ್ಯೆ ಇತ್ತಂಡ ನಿಕ್ಲಿ ನಿಲ್ಲಡ್ದಾದ ಪ್ರಾಬ್ಲಮ್ಸ್ ಇತ್ತಂಡ ಅದು ವೈದ್ಯಕೀಯ ಕ್ಷೇತ್ರದ ಮುಖಾಂತರ ಅವೇನು ಸರಿ ಮನ್ಪರೆ ಆಯ್ಚಿಂಡ ಈ ಮಣ್ಣು ಗುಂಜಿ ಭೇಟಿ ಕೊಡ್ದು ತೂಲೆ ನಿಕ್ಕಲು ಮಸ್ತ್ ಸರಿ ಆಪಡು ಕವಿತಕ್ಕನ ಅಮ್ಮನ ವಿಷಯ ಲಂಚನೆ ಆಗಿತ್ತಂಡು ಮುಲ್ಪ ಸರಿ ಆತಂಡು ಅನ್ಸದು ನಿಕ್ಲಿಗೋಲ ಅಂಚದಲ್ಲಿತ್ತಂಡ ಈ ಕ್ಷೇತ್ರದ ಬೆಲೆ. So guys, ഞാൻ tripod ഇട്ടി tripod those pod ആണ് guys ಒಂದು tripod ಅದು ಎನ್ನದು ಉದ್ದಲಾಪುನಿಗೆ ಎನ್ನೆರಡು ಉದ್ದಾಪುನಿಗೆ ದಾದ ಪಣ್ಣಿಟ್ಟು ತಿರ್ಗಾರೆ ಆಪಂತಲ್ಲ ಇಂಚ ಕುತ್ತಕಂಡೆ ಮನ್ಪರೆ ಮಿತ್ತು ತಿರ್ತು ಮಾತ ಮನ್ಪರೆ ಒಂದು ಏರ್ನ ಗೊತ್ತುಂಡೆ ಮನೆ ನೋಡಿ ಕವಿತಕ್ಕನ ಬೇಕಾದಾಗೆ ಒಂದು ಅವರ ಜ್ಞಾನ ಕೊಟ್ಟು ಒಂದು 15 ವರ್ಷದಿಂದ ಕ್ಷೇತ್ರ ಆಯಿತು. ಅಂದ್ರೆ ಆಲ್ಮೋಸ್ಟ್ ನಾನು ಸೋಷಿಯಲ್ ಮೀಡಿಯಾದಲ್ಲಿ ಕೂಡ ನೋಡಿದೆ ಈ ಒಂದು ಹಿನ್ನೆಲೆ ಬಗ್ಗೆ ಅಕ್ಕನ ಜೋಡಿ ಸ್ಪರ್ಧೆ ವಿಡಿಯೋ ರೆಕಾರ್ಡ್ ಆಂಡ್ ನಿಖಲ್ ತುಯ್ಯಲ್ಲ ನಾನು ಚೂರು ಕ್ಲಿಪ್ಸ್ ಸ್ಪರ್ಧೆ ಆ್ಯಕ್ಚುಲಿ ಫುಲ್ ವಿಡಿಯೋ ಏರ್ ವಿನ್ನರ್ ಬಂತು ಓಡಿತ್ತಂಡ ಎಲ್ಲದ ಬ್ಲಾಗ್ ಅಕ್ಕನ ಮಿಸ್ ಮಾಡ್ಪದೆ ತುಲೆ ನಿಖಲ್ ಎಲ್ಲ ಬಂದಾಗ ಅಕ್ಕನ ಅಪ್ಲೋಡ್ ಆಗಿಕೊಂಡು ತುಲೆ ನಿಖಲ್ ಹೋದಾಗ ನಾ ಚಾನಲ್ಡ್. ಸೊ ಬತ್ತಿನ ಬೆಲೆ ಅದಾಂಡ್ ಗೈಸ್ ಮಾತಾಂಡ್ ಮಕ್ಕೊಂದು ವಿಷಯ ಪಂಡ್ಕೊಂಡು ಹೋಗುತ್ತೆ ಫೋನಾಗ ಪನ್ಪೆಂಡ ಆಗ ಪಂದಂದು ಇಂಕ್ಲೆಗ್ ಪ್ರಸ್ತುತ ಮತ್ತು ಕೊರಿದ ಅಕ್ಕನ ವಿಡಿಯೋ ಶೂಟ್ಲಾದಾಂಡ್ ನೆನಪಿದಡ್ ನೀ ಯಾನ್ ಎನ್ನೆಲ್ಲಡೆ ಅಕ್ಕಾರನೆಲ್ಲಡೆ ನಾನೆಲ್ಲಡೆ ಪೋಪ ನಿಂಕ್ಲೆ ಒಕ್ಕ ನಿಕ್ಲೆ ಗಿಡ ಬರ್ರಿತ್ತಂಡ ಯಾನೆ ಕಡೆ ಪಂಡೆ KC ರೋಡ್ ದಲ್ಪ ಸತ್ತದು ರಿಕ್ಷಾಡ್ ಬರ್ತದೆ ಕಟ್ಲೆ ಮಾರು ಬಂದು ಪಂಡ ನಿಕ್ಲೆ ಗಿಡಕ್ಕಂತ ಬಿಡ್ಪೇರು. ಸೊ ಬರ್ಪುನಕ್ಲಿ ಬರೋಲಿ ಇಡೆಗೆ ಸೊ ಗೈಸ್ ತುಯ್ಯರತ್ತ
ಇಂದು ಎಂಕ್ಲು ಬತ್ತಿನಂಚಿನ ಕ್ಷೇತ್ರ ಕೆಲವರಿಗೆ ಗೊತ್ತಿಪ್ಪೊಂದು ಒಲ್ಪ ಯಾವ್ದ ಪಂದಂದು ಬೊಕ್ಕುನಿ ವಿಷಯದ ಆದ ಪಂದ್ ಪಂಡ ಎಂಕ್ಲ ರಜ್ಜಂದ ತರಟ್ಲು ಮಲ್ಲಿಗೆ ತೂಲಿ ಆ ಒಲ್ತು ಬತ್ತಿನಿ ಪಂಡ ಎಂಕ್ಲ ರಜ್ಜನಲ್ಲ ಪ್ರಾರ್ಥನೆ ಮಂತಂತ ಎಂಕ್ಲಿನಲ್ವ ಪ್ರಾರ್ಥನೆ ಪೆಲ್ಲ ತಂದು ಓದಿತೇರು ಪ್ರಾರ್ಥನೆ ಮನ್ಪುನಂಚಿನ ಪೊರ್ತುಡು ಅಪ್ಪನ ಬಲಭಾಗಡಿತ್ತಿನಂಚಿನ ಮಲ್ಲಿಗೆ ತಿರ್ತು ಬೂಡ್ದುಂಡು ರಡ್ಡಜಂತ ಕಣ್ಣಿಡ್ಲ ನೀರು ಬೈದು ನೊರನ್ನೆ ಪಂಡ ಒಂಜಿದಾದ ಮನ್ಪುನು ವಾವ್ ಮೂಮೆಂಟ್ ಮನ್ಪನ ಲೈಫ್ ಅಂಚ ಅದು ಎಂಕ್ಲ ನಾನೊಂದು ಯೂಟ್ಯೂಬ್ ಎಡ್ಡೆವಾದ್ರೆ ಎಂಕ್ಲ ಲೈಫ್ ರಡ್ಜನಲ್ಲಿ ಎಡ್ಡೆ ಅಂಡ ಯಾವ ಆತಿ ನಟ್ಟನು ಅಂಚ ತೂಕ ಬೊಕ್ಕ ನಿಕ್ಲೆ ಗಿಡೆ ಬರ್ರೆತ್ತನ ಪನ್ಲೆ ಡೈರೆಕ್ಷನ್ ಮಾತ್ರ ತೋಚ್ಪೊಂದಿಲ್ಲ ಇಡೆ ಬರ್ತದೆ ನಿಕ್ಲ ಸಮಸ್ಯೆ ಎಲ್ಲ ಪರಿಹಾರ ಮಂತನ್ಲೆ ಬೊಕ್ಕೊಂದು ಓವಿರ್ತಿದ್ದ ಪ್ರಮೋಷನ್ ಅತ್ತು ಒಂದು ಎಂಕಲ್ನ ಬೇಲೆ ಮುಲ್ಪ ಆಯ್ನಿರ್ದ ಅವರ ನಿಕ್ಲೆಗ್ಲ ಪನ್ನೊಂದಿಲ್ಲ ನಿಕ್ಲ ಸಮಸ್ಯೆ ಎಲ್ಲ ಪರಿಹಾರ ಆವಡು ಪಂಪನಂಚಿನ ಉದ್ದೇಶ ಎಂಕಲ್ ಪನ್ನೊಂದಿಲ್ಲ ಆತೆ ಎಸ್ ಇಂಥ ವ್ಲಾಗ್ ಐತೆ ಇಷ್ಟ ಆದಿತ್ತು ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚನೆ ಕಮೆಂಟ್ ಮಾಡ್ಪ್ಲೆ ತಿರ್ಗ ನಾನು ಇಲ್ಲದ ವ್ಲಾಗ್ ಟಾಟಾ ಟೇಕ್ ಕೇರ್ ಸಿ ಯಾ ಬೈ